Hey guys, welcome back to our new vlog, Sunday the vlog. So ಇಂಕ್ಲಿತ್ತೆ ಅಂಗಡಿಗೆ ಬರ ರೆಡಿ ಆಗೊಂದಿಲ್ಲ ಚಾಪರಿ ಎರಡು ಚಾಕುದಾದ ನಿಂದು ತುಚ್ಪೋವೆ ಬಲ್ಲಿ ಚಾಕು ಓಡ್ಪಲೆ ಕಚಿಪು ಚಿಕನ್ ಗ್ರೀನ್ ಗ್ರೇವಿ ಕನ್ನ ಚಾ ಬ್ಲಾಗ್ ಕಂಟಿನ್ಯೂ ಎಂಕಲ ಶಾಪಿಗೆ ಬಿದ್ದಡ್ಯಾ ಹಾಯ್ ಎಲ್ಲ Anita Birao guys. Omshi bud pujale turkulyara. Omshi battu dukkane kaar detud nahi. Ata dumbula namak phone itta Scorpio do hobaite vishaya. Oka. Malla vishaya. Bike dobne dumbu. Malla vishaya malla. Malla vishaya. It's right. चलो गाइस अंगड़ी पे ये गेट ಎಲ್ಲ ಬಣ್ಣಗ ವಂಶನ್ ಬಾಲ್ ತುಲೆ ನಡಪುನ चलो ये बन जाऊंगा शॉप करी चाय गाइस ಸಂಡೇ ಬಯ್ಯ ಅಂಡ್ ದಾದ ಪಂಡ ಮಸ್ತ್ ದಿನ ಅಂಡ್ ಮಸ್ತ್ ದಿನ ಅಂದ ವಾರನೇ ಕರೆಂಟ್ ಬರ್ಸ ಇಜ್ಜಂದೆ ಸೊ ಇನ್ನು ಇದಾಗಲ್ಲ ಬರ್ಸಕ್ಕೆ ಚೂರು ಮನಸ್ಸಾಯ್ಲಕೊಂಡು ಬರ್ಸ ಬರೋದು ತೋಜಿನ ಇರೋ ಕ್ಯಾಮರಾ ತೋರಿಸ್ತಾರೆ ಅಂಚ ಬರ್ಸ ಚೂರು ಸ್ಟಾರ್ಟ್ ಆತಂತ ಬ್ಯಾರಡ್ ಈ ಸತಿ ಬರ್ಸ ನೀ ಇಜ್ಜಿಂದ ಪನ್ನೊಂದಿಲ್ಲ ಬರ್ಸ ಇಚ್ಚಿನ ಬದುಕುನೇ ಇಂಚ ನೀರು ಇಚ್ಚ ಅನ್ನಕ್ಲೆಗೆ ನೀರು ಇಚ್ಚಿನಲ್ಲ ಸೆಕೆಟ್ ಕುಲ್ಲೆ ರಚ್ಚಿ ಬರ್ಸ ಇಚ್ಚಿನ ಇದೊಂಚೂರು ತಂಪ ಅವನು కొంచెం చాపరి ఎరపోతుంది ఇంకో కాఫీ కొనలేకుండే కొనవేరు తూకనం మనిషినకు వీక్లీ 1 day కలర్ డ్రెస్ ఉంది సో అంచాదైతే టీ షర్ట్ల ప్యాంట్ల బుక్క వంశినకు యూనిఫామ్ టాప్ స్కర్ట్ ಈ ಸತಿ ಲೈನಿಂಗ್ ಫುಲ್ ಸೆಟ್ ಮಾಡ್ತಿದ್ದಾರೆ ಕಲರ್ಸ್ ಡಿಫ್ರೆಂಟ್ ಕಲರ್ಸ್ ಅವೈಲೇಬಲ್ చూడండి ಫಾಲ್ಸ್ ಎಲ್ಲ ಏರಲ್ಲ ನಿಯರ್ ಬೈ ಇತ್ತು ನಾ ಕಾಂಟ್ಯಾಕ್ಟ್ ಮಂತ್ಲೆ ಮೊಗದಾದ ಗೊತ್ತುನಿ ಗಾಯ್ಸ್ ಯಾನ್ ನಮ್ಮ ಒಂಜಿ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಓಪನ್ ಮಾಡಿದೆ ಆಯ್ತಾ ಪುದರ್ ವಂಶ್ _ರೋಹಿತ್ ಪಂದ್ VAMSH_ROHITH ಪಂದ್ ಅಂಚ ಐನ್ ಫಾಲೋ ಮನ್ಪಲೆ ಐಟ್ ಎಂಕ್ಲೆ ಸಪೋರ್ಟ್ ಮನ್ಪಲೆ ಎಂಕ್ಲ ಐಟ್ ರೀಲ್ಸ್ ಪೂರ ಪಾಡೋನ್ ಇಪ್ಪ ಸಪೋರ್ಟ್ ಮನ್ಪಲೆ ಪ್ಲೀಸ್ ಗೈಸ್ ನಮ್ಮ ಇಲ್ಲಗ್ ರೀಚ್ ಆಯ ಗಂಟೆ ಏನು ಮಾರೆ ಸಂಡೆ ಎಲ್ಲ ಪೂರಲ್ಲ ಒಂಜೇ ಲಕ ನುಪ್ಪಾತಂದ್ರೆ ಕಜ್ಜಿಪುಂಡು ನಾನು ಮೀಪುನ ವ್ಯವಸ್ಥೆ ಅವು The next day. Guys, Monday morning. Ma inte shop ಹೋಗಲ್ಲ
ಶಿಕಮೂಲುಲ್ಲಲ ಹಾಯ್ ಪಲ್ಲೆ ಪೋ ಪಪ್ಪ ಮೂಲುಲ್ಲೇರು. Hello guys, I am in driving. So don't worry. ಚಲೋ ಉಂಡಿಕ್ಕೆ ಸೋಮವಾರ ಬೊಲ್ಪತ್ತು ಮಧ್ಯಾಹ್ನನೇ ಅಂಡ್ ಎಡ್ಡೆ ಬಸ್ ಬರೋದು ಇತ್ತು ಬಸ್ತಾನೆ ಕ್ಲಿಯರ್ ಅಪ್ರೂಪಕ್ಕೆ ಎಂತ ಇಷ್ಟವ. The next day. ಮಂಗಳವಾರ ಬಲ್ಪು ಹೋದಲ್ಲ ಅಲ್ಲ ಮಂಗಳವಾರ ಚೂರು ಉದಾಸೀನ ವಂಶ ಹಾಯ್ ಸರ್ ಐಡೋನದಾ ಎಮ್ಮೆ ನೈಸ್. ಸಾಫ್ಟ್ ಅವು ಪರ್ಂದು ಮೆತ್ತನೇನೆ ಚೂರಿ ಕಿಡ್ನಿ ಹತ್ರ ಒಂಥರ ಐಸ್ ಕ್ರೀಮ್ ತಲೆಗ ಹೇ ಗಾಯ್ಸ್ ಗುಡ್ ಈವ್ನಿಂಗ್. ಯಾನೊಂಜಿ ಬ್ಲಾಗ್ ಸಂಡೇ ಸ್ಟಾರ್ಟ್ ಮಲ್ತದ ಇತ್ತ ಮುಟ್ಟ ಇನ್ನು ಎಂಡ್ ಮಲ್ತೇಜಿ ಪೋಸ್ಟ್ ಮಲ್ತೇಜಿ ಪಂಡ ವಿಷಯದಾಲ ಇಜ್ಜಂಡು ಅಂಚ ಚೂರು ಚೂರು ಎಲ್ಲೆಲ್ಲ ಕ್ಲಿಪ್ಪಿಂಗ್ಸ್ ತಿರ್ತದ ಒಂಜಿ ವೀಡಿಯೋ ಇಡೆ ಮುಟ್ಟ ಆಂಡ್ ಅಂಚ ಇನ್ನು ತೆಂಚಿ ಎಂಡ್ ಮಲ್ತದ ಪೋಸ್ಟ್ ಮಲ್ಪುಗ ಅಂದು ಬೊಕದ ಪಂಡ ಇನ್ನು ಮಂಗಳವಾರ ಕೋಡೆ 2 ದಿನಟ್ಟು ಚೂರು ಚೂರನ್ನೆಲ್ಲ ಬರ್ಸ ಬತ್ತನು ಇನ್ನಿದಾಲ ಒಂಜಿ ಚೂರ್ಲ ಬರ್ಸ ಇಚ್ಚಿ ಎಡ್ಡೆ ದೊಂಬು ಮುಂದೆ ಎನ್ನ ಮೊನ್ನೆಗೆ ದೊಂಬು ಬೋರ್ನಿತ್ಲೆ ಎಡ್ಡೆ ಇತ್ತ ಗಂಟೆ 5 ಕಾಲಾಂಡ್ ಬಟ್ ಆಂಡಲ ಇತ್ತು ಈತ್ ದೊಂಬು ಪೂರ್ಣದ ದೊಂಬು ಉಂಡು ಬರ್ಸದ ಈ ಸತಿ ದಾದಂದೆ ಗೊತ್ತುಚ್ಚಿ ಅಂಚ ಬೊಕ ದಾದ ಪಂಡ ಎಂಕಲ್ನ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಒಂಜಿ ಓಪನ್ ಮಲ್ದೆ ಪಂಡತ ಐಟ್ ವೀಡಿಯೋಸ್ ಪಾಡೊಂದುಲ್ಲೆ ಶಾರ್ಟ್ಸ್ ಸೊ ಐಕ್ ಸಪೋರ್ಟ್ ಮಲ್ಪಲೆ ವ್ಯೂಸ್ ಬರೋಂದುಂಡು ಸೊ ಖುಷಿ ಆವೊಂದುಂಡು ಅಂಚನೆ ಫಾಲೋ ಮಲ್ಪಲೆ ಪೇಜ್ ಇನ್ಸ್ಟಾಗ್ರಾಮ್ ಪೇಜ್ ಬೊಕ ಯೂಟ್ಯೂಬ್ಡ್ಲ ಅಂಚನೆ ಎಡ್ಡೆ ಫಾಲೋವರ್ಸ್ ಬರೋಂದುಂಡು ಬೊಕ ರೀಲ್ಸ್ ಎನ್ನ ಆ್ಯಕ್ಚುಲಿ ರೀಲ್ಸ್ಗ್ ಪೂರ ಎಡ್ಡೆ ವ್ಯೂಸ್ ಪೋಪುಂಡು ಬಟ್ ಲೆಂತ್ ವೀಡಿಯೋಸ್ ಪಂಡ ಪೋಪುಜಿ ದಾದ ವಿಷಯ ಗೊತ್ತುಜಿ ಕಂಟೆಂಟ್ ಇಷ್ಟ ಆಪುಜಿ ಅದಾದಂದು ಗೊತ್ತುಜಿ ಮಲ್ಲೆಜ್ಜಿ ಮೆಲಾನೆ ಅಂದಲ್ಲ ಪೋವು ಚೂರು ಚೂರೆ ಆವೊಂದುಂಡು ಬಟ್ ಇಟ್ಸ್ ಓಕೆ. ಪೋವುಲ ಸಡನ್ ಆದ್ ತಿಕ್ಕು ಜತೆ ಸಕ್ಸಸ್ ಪೂರ ಅಂಚ ಸ್ಲೋ ಆದ್ ತಿಕ್ಕನ ಸ್ಲೋ ಆದ್ ತಿಕ್ಕನ ಅವು ಐಕ್ ಜಾಸ್ತಿ ವ್ಯಾಲ್ಯೂಗೆ ಸಡನ್ ಈಸಿ ಆದ್ ತಿಕ್ಕನ ಐಕ್ ಒಂಜಿ ವ್ಯಾಲ್ಯೂ ಇಜ್ಜಿಗೆ ಅಂಚ ಆದಿಪ್ಪು ಮೇ ಬಿ. ಬೊಕ್ಕ ದಾದ ಪಂಡ ಯಾನ್ ರೀಲ್ಸ್ ಮಾತ ಅಪ್ಲೋಡ್ ಮಲ್ತೊಂದಿಪ್ಪೆ ಶಾರ್ಟ್ಸ್ ಅಂಚನೆ ಯೂಟ್ಯೂಬ್ಲ ಪಾಡೊಂದುಲ್ಲೆ ಸಬ್ಸ್ಕ್ರೈಬರ್ ಮೆಲನೆ ಅಂಡಲ ಜಾಸ್ತಿ ಆವೊಂದುಂಡು ಖುಷಿ ಆವೊಂದುಂಡು ಅಂಚ ಓಕೆ. ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತುನ ಪ್ಲೀಸ್ ವಿಡಿಯೋ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮನ್ಪಲೆ ಅಂಚನೆ ನಮ್ಮ ಇನ್ಸ್ಟಾಗ್ರಾಮ್ ಪೇಜನ್ನು ಫಾಲೋ ಮನ್ಪೆರೆ ಮರಪುಜಿ. ಸೊ ನಾನೊಂಜಿ ಬ್ಲಾಗ್ ತಿಕ್ಕಗ ಬಾಯ್.